ಎಂಚಿನ ಮಂಗೆ ಗೊತ್ತುಜಿ. ಅರ್ನ ಇಸೆ ಗೊತ್ತುಜಿ. ಯಾನ್ ಕೇನ್ ಬ್ಯಾಜಂತೆ ಕೇನ್ ಅಂದ ಇಲ್ಲ. ಯಾಮಣ್ಣ ನೋಡ್ಸಿ. ಆವು ಆವು ಆವು. ಯಾಮಣ್ಣ. ಎಲ್ಲ ಕಸ ಸರಿ ಎಕ್ಕಬೇಕು ಮಗ, ಆಯ್ತಾ? ಆ? ಒಂದೇ ಒಂದು ಕಸ ಇರಬಾರದು. ಗೊತ್ತಾನ ಸರಿ ದೆಕ್ಕಬೇಕುಗೆ. ದೆಕ್ಕಬೇಕು. ಎಲ್ಲ ಕಸ- ದೆಕ್ಕಬೇಕು. ನಿಗ್ಲೊಂದು ದಾಯ ಕನ್ನಡ ನೀ ನಮ್ನೆ ಕೆರ್ಪರ. ಕಜಾವು ಕಜಾವು. ಕಜಾವು. ಹಾ, ದಾನೆ ದಾನೆ. ದಾನೆ ಮಲೆಪ್ಪನ್ ದಾನೆ. ಗುಲ್ಲೆ ಗುರುಕುಲೆ ಈಗ ಪಾತೆ. ಪಾತೆರ್ರ ಪಾತೆರ್ರ, ಎಂಕ್ ಪುರ್ಸೊತ್ತು ಇಜ್ಜಿ. ಇಜ್ಜಿ, ಪುರ್ಸೊತ್ತು ಮಲ್ಪಲಿ. ಆ, ಜೋಕುಲ್ ಸುಮಾರುಲ್ಲ ಮಾತ ಜೋಕುಲ್ ನಲ್ಲ ಸಮತಿಗೆ. ಗುರುಲೆ ಗುರುಲೆ, ಇಂದು ಎಂಕ್ಲ ಮಾ. ಇಂಬಿಯನ ಎಲ್ ಎಲ್ಲೆತ್ತಿ ಎಲ್ಲಂಜಿ ಇಂಬಿಯನ ಇಂದು ಎಂಚಿನವು ಸಾವು. ಆ, ಸಾವು. ಪಾಸೆ ಇದ್ದೆ. ಈ ಬಣ್ಣದ ಈ ಬಣ್ಣದ. ಬೊಕೊಂಜಿ ಕೇಳ್ನೆಗ್ ಅರ್ಥ ಗೆದ್ದೆನಂದು ಹೆಚ್ಚಿನ. ಪೇಂಟೆ ಪೋದು ಚೀಪೆ ಬತ್ತಾರಡ ಸಾವು. ಅವತ್ತು ఆయన పుట్టిన ದಿನ. ಪುಟ್ನ. ಆ ಪುಟ್ಟ ದಿನಕ್ಕೆ ನಿಖಲ್ ನೆಟ್ಟು ಸಾವುನ್ನು ಅನ್ಪುಣ್ಣ. ಆತ ಅವಾಯ ಕುಸಲ. ಏತ್ ಏತ್ ವರ್ಷ ಏತ್ನೆ ಎಂಕ್ ಪದ್ನಾಲ್ನೆ. ಹಾ. 14. ಪದ ఆయన 14ನೇ ವರ್ಷದ ಬತ್ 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 14. 14 ವರ್ಷ. ಆ ಲೆಕ್ಕೋದಮ್ಮ 14 ಏರಿಗೆ. ಏತಿರ್ದು ಬುಕ್ ಅವು 14. ಏತೆರ್ದು ಬೊಕ್ಕ ನಿನ್ನ 14. ಕರೆಕ್ಟ್. ಇರು. ఆయనంಚ 14ನೇ ವರ್ಷದ ಬತ್ ಬರ್ತದೆ 14 ವರ್ಷ. 14 ವರ್ಷ ನಮ್ಗೆ ಬತ್ತದೆ. ಬತ್ತದ ಮಾರ. ಬತ್ತಿದೆ, ಭೂಮಿ ಬತ್ತಿದೆ. ಈ ನನ್ನ ದಾದ ದಾದ ಪಾತೆರು. ಈರೈನಂಚ ಮಲ್ತಿನಿ ಯಾನ್ ಸಾರಿ ಬಂತೆ. ಬತ್ತದ. ಬತ್ತದೆ. ಬತ್ತದ ಬತ್ತದ. ಇಂದೆ ಗುರುಕುಲೆ ಆಯ್ ಒಯ್ಟು ಬುಕ ಸರಿ ಪನ್ಪಿ ಈರ್ ಪೊಸತ್ತಿಗೆ ಇಲ್ಲ. 14 ವರ್ಷ ಅಂದೆ. 14 ವರ್ಷ. ಅಂಚ ఆయన ಪುಟ್ನಾಲೆ ಕೊಡು ಗಮ್ಮತ್ ಉಂಟುಗೆ. ಗಮ್ಮತ್ತ. ಅಂಚ. ಮಲ್ಲೆ ಮಲ್ಲೆ. ಎಲ್ಲ. ಮಲ್ಲೆ, ಹಾ, ಒಂಜಿ ಮಾತ್ರ ಆ, ಗಮ್ಮತ್ ಮಲ್ಪಡಂದು ದಿಂಜ ಬರುತ್ತು ಕತ್ತಲೆ ಮಲ್ಪರೆ. G G G G G G. ದಾದಾಯ್ತಲ್ಲ ಗುರುಮಠ ಮುಗ್ಗಿದು ಇಡೆ ಬರ್ಪಣ, ಒಂಜಿ ಚೀಪೆ ಕೊರ್ಪಣ, ನಿಖಲು ನಿಖಲು ಅತ್ತಿಗೆ ಓದನ. ಕೋಡ್ದ ಅಜ್ಪ ಅನ್ಪುಂಡು, ಕೋಡ್ದ ಅಜ್ಪಲ ಮೀನು ಕಾಯ್ತನಲ್ಲ, ಕೋಡ್ದ ಕಾಜ್ಪಲ ಮೀನು ಕಾಯ್ತನಲ್ಲ, ಅವು ಎನ್ನ ಕೋಣೆದ ಕಾಯ್ತನವ. ಎನ್ನ ಕೋಣೆದ ಜೋಕುಳು ಓ ಮಾತ ಅಕ್ಲಿ ಮಾತ ಪಟ್ಟದು ಪನವು ಪಾಡ್ದು ಮಾಸ ಕಣ ತೋರ್ಪೆ ಅಂತೆ. ಮಾಸ ಕೊಣತ್ತು ಕೊರ್ನಲ ಮೂಲು ತಿನ್ಪಂಡ ಮಾತ ಜೋಕುಲು ಒಂಜ ಲೆಕ್ಕ. ಮಾತೆ ಒಂಜ ಕಜಿಪ್ಪು ಮಾತ್ರ ಮುಳು. ಕಜಿಪು ಒಂಜೆ. ಪುಳಿ ಮುಂಚಿ ಮಾತ ಕೊರಂದಾಂಡ್ ಮುಲ್ತಲೆ. ಪುಳಿ ಮುಂಚಿ ಕೊರ್ಪುಳಂದು ಅವು ಐಕಂದೆ ಅರಸುಲು ನಿಘಂಟು ಮಲ್ದೇರು. ಇಂಚಿನ ದಿನ ತಾನಿ ಮಾತ್ರ ಜೋಕ್ಲೆ ಕೊರಡುಂದು, ಮಾತ ದಿನ ಕೊರ್ರಜ್ಜೆ ಆಪುಜವು. ಪುಟ್ಟಿನ ದಿನ ಮಲ್ಪಲೆ, ಕಾಂಡೆ ಲಕ್ ದೇವಸ್ಥಾನ ಪೋ, ಮಾಲಿಂಗೇಶ್ವರ ದೇವಸ್ಥಾನ ಪೋ, ಕೈ ಮುಗಿ ಒಂಜಿ ರುದ್ರಾಭಿಷೇಕ ಮಲ್ಪಲ, ಮತ್ತೆ ಎನ್ನ ಕಾರ್ ಬರ್ತ ಮುಗ್ಗಿ. ನಾವು ಆಂಡ ಅವು ಮಾತ ಆಪುಂಡು, ಎಂಕ್ಲೈತ ಮಾತ ಜೋಕುಳಿಗೆಲ್ಲ ಪಟ್ಟದು ಕೋರಿ ಎನ್ನೆ ಕೋರಿ ಕಣಪೆ. ಗುರುಕ್ಲೆ. ಹೈನ್ಬರ ಕೊಡೋರಂಡ ಇನ್ನೊಬ್ಬರ ಏರಿ ಕೊಡ್ತೀನಿ, ಏರಿಗವು ಏರಿ ಕೊಡ್ತೀನಿ. ಏ, ಆ ವಾಯ ಬಂಡೆ ಗುರುಕುಲು ಚೂರ್ ಚೂರ್ ಪರ್ಪೇರು ನಂಚ ಈರೆಗ್. ಯಾರು ಬರ್ಪೇಂದು? ಯಾರು ಬಂದ ಆಣಿಕೆ? ನಾನು ಪರ್ಪೆಂದಂತಜಿ. ಕೋಡೆ ಮುರಾಣಿ ಪೂರ ಕತ್ತಲೆ ಗೀರ್ನ ಕೋಣೆಡೆ ದೀಪ ತೋಜೊಂದುಂಡು ಅಂತೀನಿ ನಾನು. ಐದುಕ ಒಂಜಿ ಈರೊಂಜಿ ಕುಪ್ಪಿ ನಿಂಚ ಪತೊಂದು ಕುಳೊಂದಿತ್ತಾರೆ. ಗುರುಕುಲೆ. ಎಂಚಿನ ಓ ಮೊದಲ ಈ ಎಂಚಿನ ಬಾಳೆಗೆ ಮರ್ದುವರ್ ಪಾವುಂಡ. ಬರ್ನ. ಶಿಸ್ತು ಮಾಡು, ಶಿಸ್ತು ಮಾಡು. ಅಂದು ಅಂದು ಗುರುಕುಲೆ ಚೂರ್ ಬರ್ಲಿಂದು. ಕೋರಿ ಕೋರಿ ಕಾಣವಲ್ಲಿ. ಕೋರಿ. ಮಾಸ ಮಾಸ ಮಾತ್ರ. ಆವ್ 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 ಆವ್, ఏ పలజ్జి ఏ పలజ్జి, నేను పల ఎంచే పదం తెలుపుని ఇప్పలేదు నిన్న అమ్మేరు బర నీకులు నిన్న ಪುರ ಕೊಣತೀರು నువ్వు జోకులే ಪುರ చచ్చిపోరే ಅಲ್ಲಿ ಹಾ ಇಪ್ಪడు ನಾನು ದಕ್ಕಬೇನ್ ಅವ. ಆವು. ಏ ಬಾ. ಅದೇ ಎಂಗ್ಲ ಒಂದು ಎಲ್ಲೆ. ಎಲ್ಲೆ. ಬೂತಾಯಿಲ ಗಣಪ. ಅವ ಅವ್. ಕಾಯ್ಪೇರ. ಹ್ಮ್, ಬೂತಾಯಿ. ಪುಳಿ ಮುಂಚೆ ಒಂಜಿ ಮುಲ್ತಲೆ ಕೊಡು ಅವು. ಅವ ಅವ ಅವ್ ಅವ್. ಅಡಿಗೆ ಒಂಜಿ ಪಲ್ಯ. ಅವ ಅವ ಅವ್ ಅವ್. ಮಾತ ತುಂಡು ಮಾತ್ರ ಎಂಕ್ಲೆಗೆ. ಅವ ಅವ ಅವ್. ಬೊಕ ಸಾಂಬಾರ್ ಮಾತೆರೆಲ್ಲ ಕೊರ್ಪ. ಅವ ಅವ ಅವ್. ಅವು ಎಂಕ್ಲ ಒಂಜಿ ಚೂರು ಐಟರ್ ಒಂಜಿ ಅಂಚಿ ಒಂಜಿ ಸುತ್ತು ಪೋದ್ ಬರ್ಪ. ಒಡೆ. ಇಂಚ ಪೋದು ಒಂಜಿ ಮಾತ ಎಂಕ್ಲ. ಎಂಗ್ಲ ಪೂ ಕೊಯ್ಯೊಂದು ಬರ್ಪ. ಜಾಗ್ರತೆ. ಮಾಸ ಕಣದು. ಅವ ಅವ ಅವ್. ಬೊಕ ಒಳ್ಳೆ ಒಳ್ಳೆ ಒಳ್ಳೆ. ಇಂದು ನಮ್ಮ ಪುಟ್ನ ದಿನಕ್ಕೂ ಇಂಚ ತುಂಡು ಮಲ್ಪುನ ಪುದಾರ್ ಬರಿಪದ ಈತ ಮಲ್ಲ ಅಡ್ಯ ಮಲ್ಪ ಅಂದ್ಕೊಂಡ ಅವಡ. ಅಡ್ಡೆ ತುಂಡು ಮಲ್ಪಾದ. ಮಲ್ಪ. ಸೇಕು ಮಲ್ಪುವೆ ನಮ್ಮ. ಸೇಕು. ಅಂದು ಸೇಕು ಮಲ್ತ್. ಅಂಗಡಿದ. ಅಂಗಡಿದ ಸೇಕು ಮಲ್ತ್ ಕೊರ್ಪಿ ಏನ ಪುದಾರ್ ಬರೇದು. ಸೋಕ್ ಮಲ್ತ್. ಎನ್ನ ಬಾಯಿಡ್ ಬರ್ಪಾದೆ ಎಂದತ ಮರಲು ಬತ್ತೋಡು ಸೋಕು ಮಲ್ಪದು ಕೊರ್ಪೇಂದು. ಈರ್ ಪರ್ಲಿ, ಈರ್ ಈರ್ ಪರ್ಲಿ. ಜೋಕುಲೆ. ತೊಂದರೆ. ಬಲೆ, ಬಲೆ. ಹಾ. ಈತ ವರ್ಷದೊಂಜಿ ಅಡೆಂಗಾತಿನ ವಿಷಯ ಮಾರ್ಯದೆ. ಒಂಜಿ ಜೋಕುಲು ಜೋಕುಲು ಎನ್ನ ಕೋನೆಡ್ ಬಲ್ಪು ತೋಜಂತುನಿಗೆ. ಅಂತಪ್ಪ. ಐನ್ ತೂತ ಮಾರೆ. ಆಂಡಲ. ಬಾರಿ ಒಂಜಿ ಎಡ್ಡೆ ಒಂಜಿ ವಿಷಯ ಮಾತ್ರ ಬೇರೆ. ಇನ್ನು ಈ ಊರ್ದತ್ತು ಮಾತ್ರ ಖಾಲಿ ಬಂಡ ಅವು ಒಂಜಿ ಬೂಚಿಡು ಬರ್ನಗನೆ ಅಂದಾಜ ಅಂದನ್ನು ಏರ ಇದೆ. ಪಿರವುಡೆ ಕಡೆ ಆಗ್ತದೆ. ಆ ಎಕಡೆ ಉಂಡತ್ತಿದೆ ಆ. ಹಾ. ಏಪಳಂಡತಿ. ಅಂದು. ಒಂಜಿ ಪರ್ಪುಣ ಸೊತ್ತುನು ಹಾ. ನಮ್ಮ ಪಂಚೇಂದ್ರಿಯಲೆಗೆಲ್ಲ ಸುಖ ಕೊರ್ದು ಬರೋಡು. ಶಿಸ್ತು ಬಿಡು ಇಟ್ಟು. ಇಂದೇ ಪಂಚೇಂದ್ರಿಯಗ ಸುಖ ಕೊರ್ಪುಣ ಒಂಜಿ ಯೋಗ್ಯತೆ ಪುಣ ಗಂಗಾ ಸರಗ ಮಾತ್ರ. ಅವೆಂಚ? ಇಂದಿ ಇಂಚ ಬೊಟ್ಟುಣಗ ಶಬ್ದಾಂಡ ಹಾ. ಕೆಬಿಕ್. ಹಾ. ಐನ್ ಇಂಚ ತಿರ್ಗಾನಗ ಹಾ. ಕುರ್ಕು ಕುರ್ಕುಂದಾಯ್ಜ. ಅಂದ್. ಅವು ಕೆಬಿಕಾನ್. ಹಾ. ಇಂಚ ದೇತದ ಮೂಸುನಗ ವಾ. ಆ. ಮೂಂಕು ಕಮ್ಮೆನ. ಮುಂಕುಗು. ಹಾ. ಇತ್ತೆ ಆ. ನಾಲೈ. ನಾಲಾಯಿಗ್. ಹಾ. ನಿಂಗೇನ. ಹಾ. ಅಲೆ ಉಲಾಯಿದು ಹಾ. ಪೊತ್ತಾರೆ ಶುರುವಾಂಡ್ ಬಂಜಿಗ್. ಅಂದು. ಒಂಚೂರು ಪೊರ್ತಾದು. ಹಾ. ಮಂಡೆಗಳ ಬೇಲೆ ಸಿಕ್ಕುಂಡು ಹ್ಮ್. ಆಂಡೆ. ಹಾ. ಅಂಚಾದ ಒಂಜಿ ಬೋಡ್ದಂಡ ಪೂರೆ ಕ್ಲಾಪುಂಡು ಪಂಚೇಂದ್ರಿಯ ಅತ್ತಲ್ಲ ಒಂಜಿ ನಾಲ್ ನಮೂನೆದ ಇಂದ್ರಿಯಗ ಸುಖ ತಿಕ್ಕುಂಡು. ಹ್ಮ್. ಅಂಚ. ಅವಿ. ನೆಕ್ಕೆ ಕಾತೊಂದಿತ್ತು. ಅದ. ಈ ಜೋಕ್ಲೆ ಗೊತ್ತ. ಹಾ. ನಾನೈತೆ. ಆಯನ ಪುಟ್ಟುನ ದಿನ. ಅಂದ ಆಯನ ಪುಟ್ಟುನ ಎಂಚಿ ಸಾವಾಯ ಪುಟ್ಟಿನ ಸೈತನ್ನ ಎಂಜಿನ ದಿನ ಎಂಚಿ ಸಾವದ ದಿನಲ ಆಡು. ಹಾ. ನಮಕೊಂಚೂರು ಹಾ. ಓಯ್. ಓ. ಒಂಚೂರು ಹೆಚ್ಚಾನ ಮಾರ. ಹಾ, ಶಿಸ್ತು ಬೋಡು. ಶಿಸ್ತು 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 ಒಂಚೂರು ಹೆಚ್ಚಾನ ಮೇರೆ. ಹಾ. ಇಂದು ನನ್ನ ಜೋಕುಲ್ ಮೀನಿ ತುಯ್ಯಂಡ. ಅಂದು. ಎಲ್ಲ ಬಂಗ. ಗೊತ್ತೇರಿ. ಒಯ್ತು. ಬತ್ತೇರಿ. ಏನ್ ಬಾಕಿಲ್ ಬಾರ್ದು. ಬತ್ತೇರಿ. ಆಯ್ತಾಯ್ತು ಚೋರೆ ಮಾರೆ ಒಂಜಿ ಆಯನ ದಿಗಲ್ದಟ್ಟು ದಿಕ್ಕಚ್ಚಾಯ್ಜ. ತುರೇನ. ಹೆಚ್ಚಾಣ್ ದಿಕ್ಕು ಮುನ್ನೂಟ ಯೋಂಡಿ. ತಾನೆ ಆಡುನೆ. ಕುರುಕುಲೆ. They ಓಯ್. ಕುರುಕುಲೆ. ತಾನೆ ಮೂಂಕು ಬಿರೆಲ್ ಹೊಡ್ದಾರೆ. ಚಕ್. ಮೂಂಕು ಗತ್ತ ಇದಂತ ಬಿರಿಲೆ ಉದ್ದ ಮಾರೆ ಕುಲ್ಲಿ ದಾನಂಡಿ. ಶಿಸ್ತು ಶಿಸ್ತು ಬೋರ್ಡು ಶಿಸ್ತು. ಆ? ಶಿಸ್ತು ಬೋರ್ಡು ಶಿಸ್ತು. ಆರು ಬೋರ್ಡು. ಸುಸ್ತಾತೇರಿತ್ತೆ. ಶಿಸ್ತು ಬೋರ್ಡು ಶಿಸ್ತು. ಕುರುಕುಲೆ. ಹ್ಮ್. ಈ ಒಂಜಿ ಶಿಸ್ತು ರೋಲಾಲ ಜೆಪ್ಪಲೆ ಬರೀಟ ಅಲ್ಲ ಈ ನಮ್ನೆ ಎಂಜಿನ. ಛೆ, ಪಾಪ ಮಾರೆ. ಒಂಜಿ ಉಲಾಯಿ ಕೋಣೆಗ್ ಒಂಜಿ ಕೋಣೆಗೆ ಎತ್ತಕ. నేను జెప్పుడా ఉన్నట్టే అంత. ಬೆಲೆ. ಅಯ್ಯೋ, ಈ ದಾಯ ಇಂಚ ಪರ್ಪರ. ಮಲ್ಪುವಾರು ಮಾರೆ. ಯಾನ್ ಯಾನ್ ಓಡುಲ್ಲೆ. ಅಜಂತ ಮಂಡ್ಯದ ಮತ. ಬೆಲೆ ಕೋಣೆ ಬೆಲೆ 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 ಬೆಲೆ. ಅಯ್ಯೋ, ಓಡಿ ತಾಟೊಂಬು ಮಾರೆ ಬಂಜಿನಕಲ್ ನೀರು. ಕೋಣೆ ಬತ್ತವೆ.